ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ತಿಮರೆದ ಚಟ್ನಿ ಇಂಚ ಅನ್ಪುಂಡು ತೂಕ ಯಾನ್ ಮೂಲು ತಿಮರೆದ ಎತ್ತುಂದೆ ನಿಕ್ಲು ವೀಡಿಯೋ ತೂವೊಂದುಲ್ಲಾರು. ಯಾನ್ ಕಂತದೊಂಜಿ 2 ದಿನ ಯಾನ್ ಗುಡ್ಲಾಗ್ ಪೋದಿಪ್ಪುನ ಕಲ್ತು ಕನತಿದ್ದೀನಿ. ಅವು ಫ್ರಿಡ್ಜ್ ದೀತಿನ ಇಟ್ಟು ಆ ಥರ ಇತ್ತು ಅಂತ ಫ್ರೆಶ್ನೆಸ್ ಕಮ್ಮಿ ಆತುಂಡು. ಅವಿನ ಈ ಬೇರೆರ್ದು ಸಪ್ರೇಟ್ ಆದ ದೆತ್ತದು ಅವಿನಂಚೂರು ಶೋಕ್ ಮಂತ್ ದೆಕ್ಕೊಡು ದೇವಂಡ ಅವು ನಮ್ಮ ತೋಟೋಡು ಕಂಡದ ಬೆಟ್ಟ ನಮ್ಮ ಕಂತಿನಿಟ್ಟ ಆ ಥರ ಒಂಚೂರು ಶೋಕ್ ಮಂತ್ ಅವಿನ ದೆಕ್ಕೊಡು ನಿಕ್ಲು ಯಾನ್ ವೀಡಿಯೋಡು ಅವಿನ ಇಂಚ ಬೇರೆರ್ದು ಕ್ಲೀನ್ ಮಂತ್ ಎತ್ತೊಂದುಲ್ಲ ಅಂತ ತೂವೊಂದುಲ್ಲಾರತ್ತ. ಏರನೆಲ್ಲ ಈ ಚಾನಲ್ಗೆ ಹೊಸತ ತೂಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಂಡೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತಂಡ ನಮ್ಮ ಮಂತಿನ ವಿಡಿಯೋ ನಿಕ್ಲಿಗೆ ತಿಕ್ಕೊಂಡು ಇತ್ತೆ ಕ್ಲೀನ್ ಮಂತಿನ ಅಂಚಿನ ತಿಮರಿನ ಯಾನ್ ಒಂಜಿ ಬಾಜೆನೋಗಿ ಪಾಡ್ದು ಶೋಕ್ ಮಂತ್ ದೆಕ್ಕೊಂದುಲ್ಲೆ. ಸಾಮಾನ್ಯವಾದ ತಿಮರೆದ ಚಟ್ನಿ ತಿಮರೆ ಜೋಕ್ಲಿಗಂತೂ ಭಾರಿ ಇಟ್ಟೆ ದಾಯಪಂಡ ಒಂಚೂರು ಮೆಮೊರಿ ಪವರ್ ಮಸ್ತ್ ಇಂಪ್ರೂವ್ಮೆಂಟ್ ಆಪುಂಡು. ದುಂಬು ನೀನು ಕುಡಿ ಮಾರ್ದಲ್ಲ ಜೋಕ್ಲಿ ಪಾಡ್ದು ಕೊರೊಂತಿರೈತ ಬೇರನು ಅಂಡ ಇತ್ತದಕ್ಲೆ ಇದಾಲ ಗೊತ್ತಿಚ್ಚತ್ತ ಇತ್ತವು ಚಟ್ನಿ ಮನ್ಪೆರೆಗೋಸ್ಕರ ನಿಕ್ಲು ಖಾರೋಗು ತೂದು ಏತು ಬೋಡು ಆತೆ ತೂದು ಕಾಯಿ ಮಿಂಚು ಪಾಡಲಿ ನಾನು 4 ಕಾಯಿ ಮಿಂಚು ಪಾಡೊಂದೆ. ಯಾನ್ ಮೂಲು ಪುಲಿತ್ತ ಬದಲು ಒಂಜಿ ಇಲ್ಲೆ ಪೀಸ್ ಕಾಯಿಕ್ಕುದ ತುಂಡು ಪಾಡೋದೆ ಬೊಕ್ಕ ಒಂಜಿ ಗೆಡ್ಡೆ ಬೆಳ್ಳುಳ್ಳಿನ ಪಾಡೊಂದುಲ್ಲೆ ಬೊಕ್ಕ ನೆಕ್ಕು ತೂದು ಉಪ್ಪು ಪಾಡಲಿ ಮಸ್ತ್ ಉಪ್ಪು ಪಾಂಡೆಲ್ಲ ರುಚಿ ಆಪುಜಿ. ಬೊಕ್ಕಂದು ತಿಮರೆ ಚಟ್ನಿ ಅಂತೂ ಬೆಚ್ಚ ಗಂಜಿಗೆ ಮಸ್ತ್ ಶೋಕ್ ಆಪುಂಡು. ಬೊಕ್ಕೊಂಜಿ 1/4 ಕಪ್ಪುದಾತು ತಾರಾಯಿನ ಪಾಡೊಂದುಲ್ಲ ನಮ್ಮ ತಾರಾಯಿ ಒಂಚೂರು ಹೆಚ್ಚ ನುಂಗೆಲಾಯಿನಿಟ್ಟ ಹತ್ರ ಜೇನೋರ ಪಾಡ್ದು ತರಿ ಆದ ನಮ್ಮ ಒಂಚೂರು ಕಡೆಕ್ಕ ಜೊತೆಗೆ ಕೊಂಚ ಇಲ್ಲಿಯ ಪೀಸ್ ಶುಂಠಿಲ ಪಾಡೊಂದುಲ್ಲ ಸಾಮಾನ್ಯವಾದಿತ್ತೆ ತಿಮರೆ ಕಂಡೋಡು ದೋಟೋಡು ಪೂರ ಅಲಿಯೊಂದುಂಡು ದೇಪಂಡ ಆ ತೋಟೋಗಾಡು ಕಂಡೋಗಾಡು ಮರ್ದು ಬಿಡೊಂದುಲ್ಲೆ ಐಕೋಸ್ ಐಕ್ಲಾದುಪ್ಪು ಅಂಡ ತಿಮರೆ ನಮ್ಮ ಇಲ್ಲದೆದುಲ್ಲ ಇಲ್ಲಿ ಒಂದು ಚಟ್ಟಿ ನಮ್ಮ ಬುಲೆ ಪಾವಲಿ ಇತ್ತೆ ಈಚೆ ಕಡೆದಾಯ್ಬೇಕ ತಿಮರೆನು ಪಾಡ್ದು ಒಂಚೂರು ನೀರು ಪಾಡ್ದು ನೈಸಾದ ಕಡೆ ಒಂದುಲ್ಲೇನು ತೂ ಈ ನಮ್ಮನೆ ಕಡೆದಿನೇನು ಒಂಜಿ ಬಾಜೆನೋ ಪಾಡೊಂದುಲ್ಲ ವೀಡಿಯೋ ನಿಕ್ಲು ತೂವೊಂದುಲ್ಲಾರು ಕಲ್ಲರ್ಲ ಇತ್ತು ಶೋಕು ಬೈದು ನಂದು. ಈ ವಿಡಿಯೋ ಲೈಕ್ ಅಂಡ ಶೇರ್ ಮಾಡ್ಪ್ಲಿ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಪ್ಲಿ.